ಆಚೆ ಮುಕ್ಕಲ್ಲ ಆಗ್ತದೆ ಎಲ್ಲ ಆಗ್ತದೆ ನಮ್ಮ ಬೀಚಿಗೆ ಹೋಗ್ಕೊಂಡು ಸೊ ಅದಕ್ಕೋಸ್ಕರ ಮಾತಿನೆಲ್ಲ ಕಾಣಿಲ್ಲ. ಓ ಬಾಬಾ ಹಲೋ ಬೇಬಿ, ಹಲೋ ಬೇಬಿ ಲಕ್ಕಲೆ என்ன ಬೇಬಿಗೆ ನೀ ಲಕ್ಕಲೆ போய் ಸ್ವಿಮ್ಮಿಂಗ್ போய் ಬರ್ಪುಜರಿರ ಬೀಚಿಗೆ போய். ഹലോ പറന്ന് പോടേരക ബനാന പോടേ നിങ്ങളതിലെ കിന്നി ബേബി ചോദിച്ചിട്ട് ബാബു ലക്കലേര് പോയി പോയി പോയി. ആരു ആരു റെഡി ആയി സ്വിമ്മിങ്? ബാബു റെഡി ആയിര് നിങ്ങളെ കിന്നി ബാബാ അദ്വൈത് അദ്വൈത് ರೆಡಿ ಆಯ್ರು ಬೀಚಿಗೆ போய் ನಮ್ಮ ಗೊಬ್ಬಗನೆ ಅವಿಂಚಿನ ಬಾಬಾ ಅದೇ ಇದು ಅಕ್ಕ ಲೆಪ್ಪು ಲೆಪ್ಪು ಅಕ್ಕ ಪಲ್ಲೆ ಅಕ್ಕ ಪಲ್ಲೆ ಅಂದೆ ಎನ್ ಜೊತೆಗೆ ಮನ್ಪ್ಲೆ എന്താ തെളിപ്പോരെ തെളിപ്പോരേര് ಎಂಗ್ಳಿತ ರೆಡಿ ಆಯ ಬೀಚ್ಗೆ ಹೋಗ್ಬೋದು ನಾನು. ಸೊ ನಾನು ಅಂಚೂರು ಬೀಚ್ಗೆ ಹೋಗ್ಬೋದು ಬಕ್ಕ ಬರ್ಬೋದು ಅಂಚದಿದ್ದೆ ಬಿದ್ದಾಯಿನಿ ಇತ್ತ ಗಂಟೆ 7:30 ಆಯ್ತು. ನಿಂದ ಏನು ಮಾಡಲ್ಲ ಟೈಮ್ ಅದಲ್ಲ ಜನ್ಮ ಆಗ್ಬೋದು. ಸೊ ಇದು ನಮ್ಮ ಬೀಚಿಗೆ ಬಿದ್ದಾಯಿನಿ. ಬರ್ತೀನಿ ಶಿವಸಾಗರ್ ರೆಸ್ಟೋರೆಂಟ್ ಅಪ್ಪಣ ಹೋಟೆಲ್. ಸೊ ಮೂಲದಾದ ಅಲ್ಲ ತಿನ್ನೋಡು. ತುಲೆ ಉಡುಪಿದ ಮಸಾಲೆ ದೋಸಾ ತುಲೆ ಏತು ಶೋಕುಣ್ಣತೆ ಪ್ಲೇಸ್ ಇತ್ತೆ. ನಮ್ಮ ಮಟ್ಟು ಬೀಚ್ ಹೋಗಿಲ್ಲ ಹಿಪ್ ಹಿಪ್ ಹುರ್ರೇ ಹಿಪ್ ಹಿಪ್ ಹುರ್ರೇ ಎಂಜಾಯ್ ಫಲವಾರು ಹಿಪ್ ಹಿಪ್ ಹುರ್ರೇ ನಮಿತ್ತೆ ಬೀಚಿಗೆ ಬೈದ ಅಮ್ಮಗ ಮೀನು ಪತ್ತೊಂದಿಲ್ಲ ತಮ್ಮ ತೂಡುತ್ತೆ ಬೀದಾದಣ್ಣ. ಹಾಯ್ ಆರು ಬಾಬಾ ಆರು ಬಾಬಾ ಆರು ಬರ ಮೊಬೈಲ್ ಪತ್ತೊಂದು ಆಯ್ತು ಏನಕ್ಕೆ ಸೌಂಡು ಬಲೆ ಬಲೆ ಮೋಯರಿಯ ತುಲೆ ಎಂಕ್ಲೇನೆ ತೊಂದುಲ್ಲೆ
ಅಜ್ಜೆ ಮಸ್ತ್ ಏಜ್ ಆತನ ಅದಕ್ಕೂ ಮುಗುಲ್ಮಾ ಯಾನಂತೂ ಭಾರಿ ಖುಷಿಟಿತ್ತೆ ಎಂಕಲ್ನ ಟ್ರಿಪ್ದ ಪ್ಲ್ಯಾನ್ ಸಕ್ಸಸ್ ಆಯ್ನ ಲೆಕ್ಕಡ್ ಅಂಚನೆ ಎಂಕುಲು ಕಾಲೇಜ್ ಡೇಸ್ ಆಯ್ ಬೊಕ್ಕ ಮಸ್ತ್ ಸಮಯಡ್ ಬೊಕ್ಕ ಇಂಚ ಮೀಟ್ ಆದ್ ಒಂಜಿ 1 ಡೇ ಸ್ಟೇ ಆದ್ ಟೈಮ್ ಸ್ಪೆಂಡ್ ಮಲ್ತ ಸೊ ಅಂಚಾದ್ ಮಸ್ತ್ ಲಾಂಗ್ ಪೋಪುನ ಬೊಚ್ಚಿ ಟೈಮ್ ಸ್ಪೆಂಡ್ ಮಲ್ಪೆರೆ ಕಮ್ಮಿ ತಿಕ್ಕುಂಡು ಪಂದ್ ನಮ್ಮನೆ ಊರುಡು ಒಂಚೂರು ದೂರಡ್ ಉಪ್ಪುನಂಚಿನ ಉಡುಪಿಗೆ ಪೋದು ಎಂಕುಲೊಂಜಿ ಎಡ್ಡೆ ಟೈಮ್ ಸ್ಪೆಂಡ್ ಮಲ್ತ ಸೊ ಅಂಚಾದ್ ಎಂಕಲ್ನ ಒಂಜಿ ಖರ್ಚು ಪಂಡ ಪೋನಗದ ಫುಡ್ ಬೊಕ ಟ್ರಾವೆಲಿಂಗ್ ಎಕ್ಸ್ಪೆನ್ಸ್ ಬೊಕ ರೂಮ್ ಬೊಕ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಬೊಕ ಮಧ್ಯಾಹ್ನ ವನಸ್ ಸೊ ಎಂಕುಲಂತೂ ಒಲ್ಲ ಫುಡ್ ಕಾಂಪ್ರಮೈಸ್ ಮಲ್ದಿಜಂಡ್ ಎಡ್ಡೆ ಫುಡ್ ತಿಂದಿತ್ತ ಸೊ ಅಂಚಾದ್ ನಮಕ್ ಏತ್ ಅಮೌಂಟ್ ಆಂಡ್ ಟೋಟಲ್ ಪಂದ್ ಅನ್ನಿಕ್ಲೈತೆ ಶೇರ್ ಮಂತೊಂದುಲ್ಲೆ ಸೊ ಎಂಕುಲ್ 4 ಜನ ಇತ್ತ ಪ್ಲಸ್ ಎಂಕಲ್ನ ಮೂಜಿ ಜೋಕುಲ್ ಸೊ ಈತ್ ಜನಕ್ಕೆ ಸೇರ್ಸೋದು ನಮ್ಮ ಕಾಯಿನಿ 7,000 ರುಪೀಸ್ ಸೊ ವರ್ತ್ ಅತೆ ಮಸ್ತ್ ದೂರ ದೂರ ಪೋದು ನಮ್ಮ ಸಾಕಾದು ನಮ್ಮ ಕೊಂಚ ಟೈಮ್ ಸ್ಪೆಂಡ್ ಮಲ್ಪೆರೆ ಇಜ್ಜಾಂಡಾಂಡ ನಮ್ಮ ಆತ ಖರ್ಚು ಮಂತದ್ಲ ವೇಸ್ಟ್ ಆಪು ಸೊ ನಮ್ಮ ಕೈತಲ್ಲಿತ್ತದು ನಮಕ್ ಒಟ್ಟಿಗೆ ಒಂಜಿ ಪಾತೆರ್ದು ಗಮ್ಮತ್ ಮಲ್ತು ತೆಲ್ತದು ನಲ್ತದು ಬೋಡುಂದಾಂಡ ಇಂಚ ಒಂಜಿ ಎಲ್ಲಿಯ ಟ್ರಿಪ್ ಪ್ಲ್ಯಾನ್ ಮಲ್ಪೊಲಿ ಎಂಕುಲು ಮಟ್ಟು ಬೀಚ್ಡುಲ್ಲ ಮಟ್ಟು ಬೀಚ್ ಪನ್ನ ಎಂಕ ಅರ್ಥ ಆದಿಜಂತ ಅದೊಂದು ಮಟ್ಟು ಬೀಚ್ ಉಂಟು ಸೊ ನಮ್ಮ ಬೀಚ್ಗೆ ಬಂದಾಗ ಬರ್ಪುನ ವೇಟ್ ಮಾತ ಫುಲ್ಲು ನೋಡತ್ತೆ ಬದನೆ ಅವು ಮಸ್ತ್ ಕೃಷಿ ಮನ್ಪೇರು ಸೊ ಅದಕ್ಕೋಸ್ಕರ ಈ ಪ್ಲೇಸ್ಗೆ ಮಟ್ಟು ಬೀಚ್ ಬಂದು ಬೈದಂಡು ಸೊ ಇದು ನಮ್ಮ ಮಟ್ಟು ಬೀಚ್ ಇಡುಲ್ಲ ಮಸ್ತ್ ಎಡ್ಡೆಂಡು ಸೆರೆ ಕೊಲ್ಮದ ಮಸ್ತ್ ಕ್ಲೀನ್ ಆದುಂಟು ಸೊ ಮಸ್ತ್ ಗಜಿ ಬಿಜಿ ಸೊ ಎಡ್ಡೆಂಡು ಖುಷಿ ಆವೊಂದುಂಟು ಸೊ ಫ್ರೆಂಡ್ಸ್ನ ಕಡಿಗುಲ್ಲ ಅಂತ ಚೂರು ಮುಖ ಗೊಬ್ಬುದು ಬೊಕ ರೂಮ್ ಪೋಪುನಿ ಫ್ರೆಶ್ ಆಪುನಿ ಬೊಕ ಒಡೆಗಂಡ ಪೋಪುನಿ ಸೊ ತಲೆ ಹೆಂಚಂಡು ದೇ ಇಂಕೆಲ್ಲ ಮಟ್ಟಗುಳ್ಳ ತುಲಿ ಏತ್ ತಿಂಗಳದ ತಂಡ ಮಟ್ಟಗುಳ್ಳ ಮೊಲಗಿನಿ ಇಂದು ತಮ್ಮನ ನೇತ ಬದನದ ರೂಮ್ ಬತ್ತಾ ಇತನ ಒರೊರಿಗೆ ಫ್ರೆಶ್ ಏರ್ ಪೋಡು ಫುಲ್ ಪೊಯ್ಯಂಡು ಸೊ ಇತ ಫ್ರೆಶ್ ಆದಂಚೂರು ರೆಸ್ಟ್ ಮಾಡ್ತದ ಬೊಕ್ಕ ಪಿದಾಡು ಶೋ ಕೊಡಂದಿ ಮನಸ್ ಮಲ್ಕೊಡು ಮಧ್ಯಾಹ್ನ ಮೀಂದ ಮಲಮಲ್ಲ ಮೀಂದ ಉಡುಪಿಡು ಸೊ ಇತ ಎಂಜಾಯ್ ಮಲ್ಲ ಮಸ್ತ್ ಖುಷಿ ಆಂಡ್ ಬರ್ತದೆ ಓ ಈ ರೂಮ್ಗೆ ಬಾಯ್ ಬಾಯ್ ಬನ್ನೋದಲ್ಲ ಐತೆ ಪಿದಾಡ್ ನೀ ಮಾತಲ್ಲ
ಇದಂಡೆ ಬಾಬಾ ಪೊಯ್ ಡ್ರಾಪ್ ಅಂತ ಮಧ್ಯಾಹ್ನ ವನ ಸುಬ್ಬ ಇದ್ದೀನಿ ಹೋಟೆಲ್ ಸಾಯಿ ಫಿಶ್ ಲ್ಯಾಂಡ್ ಎಂಚೊಂಡು ಗೊತ್ತಿಜೆಂಕ್ ರಿವ್ಯೂ ಇತ್ತೆ ತೂದು ಇತ್ತೆಪ್ಪ ನೋಡಿ ఇప్పుడు ಮಾತ ಕೆಲವು ರಿವ್ಯೂ ತುದಿತ್ತೆ ಎಡ್ಡೆ ಒಂದು ಇತ್ತಂಡು ಸೊ ಇದು ನಮ್ಮ ಟೇಸ್ಟ್ ಬಂದು ಪನ್ಪ ಎಂಚೊಂದು ಒರಿಜಿನಲ್ ರಿವ್ಯೂ ಎಂಚ ಉಂಡ ಎಡ್ಡೆ ಉಂಡ ಇಜ್ಜಪ್ಪ ಬಾಬಾ ಕೈ ಪಾಡು ಚೆಂಬೈ ಕೊರ್ಪ चूर पाडलावे बॉइल बाय बाय वैशित फस्ट तुलसी बोंदुलल फस्ट बाय बाय ಅಲ್ಲ ತರಕಾರಿ ಗುಳ್ಳಾನು ಬಾಯ್ ಬಾಯ್ ದೇಶೋಬಿ ಪೋಂದುಲಲು ಬಾಯ್ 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 ಇಂದು ಮುಲ್ತುಲೆ ಇಂದು ನೆಕ್ಸ್ಟ್ ಡೇ ಆರು ಬಾಬಾ ಸೇಮದ ಡೇ ಹೊತ್ತೊಂದುಲ್ಲೆರ್ ಬೊಕೊಂಜಿ ಪನೊಡಿತ್ತು ನೀ ಅನ್ನಿಕ್ಲೆಗೆ ಸಾಯಿ ಫಿಶ್ ಲ್ಯಾಂಡ್ ಉಡುಪಿ ಹೋಟೆಲ್ದ ರಿವ್ಯೂ ಪನ್ಪ ಬಂದಿತ್ತೆ ಸೊ ಯೂಟ್ಯೂಬ್ಡು ಬೊಕ ಇನ್ಸ್ಟಾಗ್ರಾಮ್ಡು ತೂಯಿಲಕ ಅಂಚದಲ ಟೇಸ್ಟಿ ಫುಡ್ ತಿಕ್ಕಂಡು ಪನ್ರೆ ಆಪುಜಿ ಐಡ್ ನಮ್ಮ ಕುಡ್ಲಡೆ ಒಂಚೂರು ಎಡ್ಡೆ ಫ್ರೆಶ್ ಮೀನು ತಿಕ್ಕೊಂಡು ಬೊಕ್ಕದಾದ ಪಂಡ ಮಸಾಲ ಮಾತ ಆತು ಫಿಶ್ದು ಆತು ಟೇಸ್ಟಿ ಇಜ್ಜಾಂಡ್ ಸೊ ಅಂಚಾದ್ ಬೊಕ ಕೋರಿ ಸುಕ್ಕ ಎಡ್ಡೆ ಇತ್ತಂಡು ಬಟ್ ವರ್ತ್ ಉಂಡು ನಮ್ಮ ಮಾತು ಜನಕ್ಕೆ 1300 ಮುಟ್ಟ ಆಯ್ನಿ ಬಟ್ ಮಸ್ತ್ ವೆರೈಟಿದ ತೊಂದಿತ್ತನ್ಮ ಸೊ ಅಂಚದು ವರ್ತ್ ಉಂಡು ಬಟ್ ಟೇಸ್ಟಿ ವೈಸ್ ನಮ್ಮ ಕುಡ್ಲ ಎಡ್ಡೆ ಉಂಡು ಒಂದು ಪನೊಲಿ ಕುಡ್ಲಾಡ್ ಉಪ್ಪು ನಂಚಿನ ಹೋಟೆಲ್ ಮಾತ ಸೊ ಒಂದು ಆದಿತ್ತು ಈ ದಿನದ ವ್ಲಾಗ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಟಾಟಾ ಟೇಕ್ ಬಾಯ್ ಬಾಯ್